ನಮಸ್ಕಾರ ಮಾತಿರಿಗ್ಲ ಎಂಚಲ್ಲರು ಇನ್ನೇನು ಮಸ್ತ್ ಸಿಂಪಲ್ ಆದ ಕೋರಿದ ಉಪ್ಪು ಕರಿ ಮಲ್ಪುನ ತೋಚವೆ ಬೇಗ ಹಾಕೊಂಡು ಬೊಕ ಇಂಗ್ರೀಡಿಯೆಂಟ್ಸ್ಲ ಜಾಸ್ತಿ ಬೋಡುಂದಿಜ್ಜಿ ಬ್ಯಾಚುಲರ್ಸ್ನಕ್ಲಿಗಂತೂ ಪಂತಿನ ರೆಸಿಪಿಂದು ಬಲೆ ಎಂಚಾಣ ತೂಕ ಎಂಚ ಮಲ್ಪುನ್ ಪಂದ್ ಸೊರುಕು ತುಲೆ ಏನು ಮುಲ್ಪ ಒಂಜಿ ಚೂರು ಕೋರಿದ ತುಂಡಿಗೆ ತೊಂದೆ ಇಂದು ಬೋನ್ಲೆಸ್ ನೆಟ್ಟ ಎಲು ಇಜ್ಜಿ ನಿಕುಲು ಆಯ್ನಾತ್ ಬೋನ್ಲೆಸ್ ಗೆತ್ತೊಂಡಂಡನ್ ಲಾಯ್ಕ್ ಉಪ್ಪು ಕರಿ ಮಲ್ಪುನಾಗ ಕೋರಿದ ತುಂಡುನ್ ಪುರ ಲಾಯ್ಕ್ ಕ್ಲೀನ್ ಮಲ್ತದೆ ಇದೊಂದೇನು ಬೆಯ್ಯರೆ ದಿಕ್ಕ ಬೆಯ್ಯರೆ ಒಂಜಿ ಬಣಲೆಗ್ ಪಾಡೊಂದುಲ್ಲೆ ದಿಕ್ಕು ಸುರುಕು ಒಗ್ಗರಣೆ ಪುರ ದಾಲ ಪಾಡ್ರೆಜ್ಜಿ ಖಾಲಿ ಕೋರಿದ ತುಂಡುನ್ ಬೇಯ್ಪವನು ನೆಕ್ ಬೆಯ್ಯರೆ ತಕ್ಕ ಒಂಜಿ ಚೂರು ನೀರು ಪಾಡೊಂದುಲ್ಲೆ ಕೋರಿಲ ನೀರು ಬುಟ್ಪುಂಡು ಅಂಚೆನೆ ಒಂಜಿ ಚೂರು ಉಪ್ಪು ಪಕ್ಕ ಒಂಜಿ ಚೂರು ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಚಮಚದಾತು ಅಂಚೆನೆ ಒಂಜಿ ಚಮಚದಾತು ಖಾರದ ಪುಡಿ ಪಾಡೊಂದುಲ್ಲೆ ಖಾರ ತೂವೊನೆ ನಿಕ್ಲೆ ಹೆಚ್ಚಿ ಕಮ್ಮಿ ಮಲ್ಪೊಲಿ ಇಂದೆನಿತ್ತವರ ಮಿಕ್ಸ್ ಮಲ್ತದು ಬೆಯ್ಯರೆ ದಿಕ್ಕ ಮೀಡಿಯಂ ಫ್ಲೇಮ್ ಒಂಜಿ 10-15 ನಿಮಿಷ ಬೇಯ್ಪಣೆಯೋಂಡು ಬಾಯ್ಲರ್ ಕೋರಿಯದೆ ಪಕ್ಕ ಬೇಯ್ಪುಂಡು ತೆಲಿತ್ತ ಒಂಜಿ 10 ನಿಮಿಷ ಆಂಡ್ ಇಲ್ಲೆ ಕೋರಿ ಬೇಯ್ದು ನೀರ್ಲ ಲಾಯ್ಕಡೆ ಆಜುದುಂಡು ಒಂಜಿ ಚೂರ್ಲ ನೀರು ಉಪ್ಪರೆ ಬಲ್ಲಿ ಒಂಜಿ ವೇಳೆ ನಿಕ್ಲಿ ನೀರು ಉಂಡು ಪಂದಾಂಡ ಹೈ ಫ್ಲೇಮ್ ಒಂತೆ ಪೊರ್ತು ಏರ್ ಪಂದಾಂಡ ನೀರು ಲಾಯ್ಕಡೆ ಆಜುಂಡು ಇಲ್ಲೆ ಕೋರಿದ ತುಂಡುಲ ಬೇಯ್ದುಂಡು ಯಾವನನ ನಾನು ಈ ಕೋರಿದ ತುಂಡು ಪೂರ ಚೌಲಿ ಆಯ್ಬೇಕು ಒಂದಿನ ಲಾಯ್ಕಡೆ ಇಲ್ಲೆ ಕಟ್ ಮಲ್ತೋ ನೋಡು ಬೋನ್ಲೆಸ್ ಕೋರಿಗೆ ತೊಂಡಂಡ ಇಂಚ ಕಟ್ ಮಲ್ಪರೆ ಸುಲಭ ಆಪುಂಡು ಬೊಕ ನಿಕಲ್ ಬೋರ್ಡ್ ಪಂದಾಂಡ ಖಾಲಿ ಮಾಸಲ್ ಇಲ್ಲಿ ಕಟ್ ಮಲ್ತದು ಬೇಯ್ಪವ್ಲಿ ಯಾನಿ ಬೇಯ್ಪದ ಕಟ್ ಮಲ್ತೊಂದುಲ್ಲೆ ಎಂಚಲ ಆಪುಂಡು ನಿಕ್ಲಿಗೆ ಎಂಚ ಸುಲಭ ಆಪುಂಡು ಅಂಚ ಮಲ್ಪುಲೆ ತುಲಿ ಇತಿ ತೆಲಿಯಲ್ಲೇ ಮಾಸ ಕಟ್ ಮಲ್ತೊಂದೆ ನಾನು ಇಂಚೆನೆ ಪೂರಲ ಕಟ್ ಮಲ್ತದು ಒಂಜಿ ಸೈಡ್ ಹಿಡ್ದು ಒನ್ಗ ನನ್ನ ಒಗ್ಗರಣೆಗೆ ಏನು ಮುಲ್ಪ ಬಾಣಲೆಗೆ ಒಂಜಿ 3-4 ಚಮಚದತ್ತು ತಾರದೆಣ್ಣೆ ಪಾಡೊಂದುಲ್ಲೆ ಆಯ್ನಾತ್ ತಾರದೆಣ್ಣೆ ಯೂಸ್ ಮನ್ಪುಲೆ ಎಣ್ಣೆ ಒಂಜಿ ಚೂರು ಬೆಚ್ಚೈನೆ ಮುಲ್ಪ ಒಂಜಿ ಕಾಯಿ ಮುಂಚೆ ಸಣ್ಣ ಸಣ್ಣ ಕಟ್ಟು ಮಲ್ತದ ಎಣ್ಣೆಗೆ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಅರ್ಧ ಚಮಚದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಸುರುಕೊಂಜಿ ಚೂರು ಒಂದು ಕಾಯಿ ಆವನದು ಒಂದು ಕಾಯಿನೆ ನೆಕ್ಕ ನಾನು ಒಂಜಿ ಮಲ್ಲ ನೀರುಳ್ಳಿ ಇಂಚ ಸಣ್ಣ ಸಣ್ಣ ಕಟ್ ಮಲ್ತು ಪಾಡೊಂದುಲ್ಲೆ ನೀರುಳ್ಳಿ ಒಂಚೂರು ಜಾಸ್ತಿ ಪಾಂಡನೆ ಲಾಯ್ಕ್ ಹಾಪುಂಡು ಅಂಚೆನೆ ಒಂಜಿ ಚೂರು ಬೇಸೊಪ್ಪು ಒಂದೇ ನನ್ನ ಕಾಯೋಡು ಮಸ್ತದಲ್ಲ ಕೆಂಪೋಡು ಪಂದಿಜ್ಜಿ ಒಂಜಿ ಚೂರು ಲೈಟ್ ಕಲರ್ ಚೇಂಜ್ ಆಂಡ ಯಾವುದು ನನ್ನ ನೆಕ್ ಒಂಜಿ ಎಲ್ಲಿ ಟೊಮೆಟೊನ್ ಪಾಡೊಂದುಲ್ಲೆ ಟೊಮೆಟೊನ್ ಅಂಚೆನೆ ಸಣ್ಣ ಸಣ್ಣ ಕಟ್ ಮಲ್ತು ಪಾಡೋಡು ಏನು ಉಪ್ಪುನು ಇತ್ತೇನೆ ಪಾಡ್ವೆ ಟೊಮೆಟೊ ಪಕ್ಕ ಬೇಯ್ಪುಂಡು ಉಂಟು ಉಪ್ಪು ತೂದು ಪಾಡೋಲೆ ನಮ್ಮ ಕೋರಿ ಬೇಯ್ನಾಗ ಇಕ್ಲ ಉಪ್ಪು ಪಾಡಿತ್ತ ಅಂಚಾದ ಮಸಾಲೆ ಏತು ಬೋಡ್ತುಲೆ ಆತೆ ಪಾಡಿಯಾರ ನಂಡು ಟೊಮೆಟೊ ಒಂಜಿ ಚೂರು ನಸಾಯನೆ ನೆಕ್ಕೆನು ಅರ್ಧ ಚಮಚದತ್ತು ಮುಲ್ಪ ಪೆಪ್ಪರ್ ಪಾಡೊಂದುಲ್ಲೆ ಎಡ್ಡೆ ಮುಂಚಿದ ಪೊಡಿ ಅಂಚನೆ 1/4 ಚಮಚದತ್ತು ಮಂಜಲ್ದ ಪೊಡಿ ನಿಕಲು ಎಡ್ಡೆ ಮುಂಚಿದ ಬದಲು ಒಂದು ಖಾರದ ಪೊಡಿಲ ಪಾಡಲಿ ಮುಂಚಿದ ಪೊಡಿಲ ಅಂಚೆನೆ ಒಂಜಿ ಅರ್ಧ ಚಮಚದತ್ತು ಗರಂ ಮಸಾಲದ ಪೊಡಿಲ ಪಾಡೊಂದೆ ನೆತ್ತ ವೀಡಿಯೋ ಕ್ಲಿಪ್ ಮಿಸ್ ಆತುಂಡು ಒಂಜಿ ಅರ್ಧ ಚಮಚದತ್ತು ಪಾಡೊಂದೆ ಇತ್ತೆನೆಕ್ ಬೇಯ್ಪದೀತಿನಂಚಿಂತ ಕೋರಿದ ತುಂಡುನ್ ಪಾಂಡ ಅಂಡ್ ಇತ್ತೆ ಮೀಡಿಯಂ ಫ್ಲೇಮ್ ಹಿಡ್ದು ಒಂದೇನವರ ಲಾಯ್ಕಡೆ ಮಿಕ್ಸ್ ಮಲ್ತು ನೋಡು ನನನಿಕ್ ಒಂಜಿ 2 ಚಮಚದತ್ತು ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆ ಲಾಸ್ಟ್ಗೆ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ ஒரு ಲಾಯ್ಕಡೆ ಮಿಕ್ಸ್ ಮಲ್ತಾಂಡ ಕೋರಿದ ಉಪ್ಪು ಕರಿ ರೆಡಿ ಆಪುಂಡು ತುಯ್ಯರತ ಮಸ್ತ್ ಸಿಂಪಲ್ ಆದ ಮಲ್ಪೊಲಿ ಏನು ಮುಲ್ಪ ಜಾಸ್ತಿ ಮಸಾಲ ಯೂಸ್ ಮಲ್ದಿಜ್ಜಿ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.